ಈ ರೂಪಲ್ಲಿದಾರ ಒಣಕ್ಕೆ ಒಬ್ಬ ಸುಂದರ ಮೂರು ದಿನ ಆಯ್ತಾ ಅವತ್ತು ಎಂತ ಏನು ಮಾಡೋಣ ನೀನು? ಎಸ್ ದಾರಂದಾಗ ಕಾರ್ ದಿಯರ ಬಲ್ಲಿ ದಾರಂದ ಮಿತ್ತು ಕಾರ್ ದಿಯರ ಬಲ್ಲಿ ಬಾಯಿದೊಳಗೆ ಫುಲ್ ಬಣ್ಣನ್ನು ಪಾಡೋಡು ಪಾಡ್ದು ನಾನೊಂದು ಪದ್ಯ ಬಂತ ಆ ಪದ್ಯವನ್ನು ಮಾಡೋಡು ತೇ ತೋ ಅಪಾತ ಏ ಪತೆ ತೂ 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 ಅಪಾತ they. Hi guys, welcome back to my YouTube channel ಇಂಕ್ಲೀನಿ ಒಂಚಿ ಮೆಹಂದಿ ದಲ್ಪೊಲ್ಲ. ಸೊ ಮಸ್ತ್ ಜನ ಉಲ್ಲೇರು ಮೆಹಂದಿ ಯಾವೊಂದುಂಡು ಎಕ್ಕಡೆ ವೀಡಿಯೋ ಮಲ್ಪುಗಂದಿನಿ ಬಟ್ ವೀಡಿಯೋ ಮಲ್ಪರ ಆಯ್ಜಿ. ಸೊ ಇತ್ತೆ ವೀಡಿಯೋ ಮಲ್ತೊಂದುಲ್ಲೆ ಗೈಸ್. ಇಲ್ಲೊಟ್ಟಿಗೆ ಉಲ್ಲೇರು ವರ್ಷಿತನ ಮೆಹಂದಿ ಕಾರ್ಯಕ್ರಮ ಫುಲ್ ಜಾಲಿ ಯೋ ಯೋ. ಸ್ನೇಹಿತರಾದಿಪ್ಪು ಗುರಿಯರಿಯರಾದಿಪ್ಪು ಬತ್ತನಂಚಿನ ತರವಾಡದ ಯಜಮಾನರಾದಿಪ್ಪು ಕುಟುಂಬ ಸಂಸಾರದ ಹಿರಿಯರಾದಿಪ್ಪು ಮಾತೆರೆಗ್ಲ ಈ ಒಂಜಿ ಸಂದರ್ಭದ ಸ್ವಾಗತನ ಬೈಕೊಂದು ನಿಖಲ್ನ ಜೋರಾಯಿನ ತಾಟಿದ ಮುಖೇನ ಮಾತು ಕಾರ್ಯಕ್ರಮ ಶುರು ಮನ್ಪ. ಸೊ ಅವರ ಮಾತೆಲ್ಲ ಜೋರಾಯಿನ ತಾಟಿ ಕೊಟ್ಟೋಡು ಬಂದು ಈ ಸಂದರ್ಭಕ್ಕೆ ಏನೊಂದಿಲ್ಲ. ಕಾರ್ಡ್ ಎಟಿಎಂ ಕಾರ್ಡ್ ಎಂಕ್ ಬೋರ್ಡ್ ಆಪ್ನ ರಡ್ಡನೆ ಸೊತ್ತು ಎಂಕ್ ಬೋರ್ಡ್ ಆಪ್ನ ಮೂಜಿನೆ ಸೊತ್ತು ಎಂಕ್ ಬೋರ್ಡ್ ಆಪ್ನ ಮೂಜಿನೆ ಸೊತ್ತು ಸೊಂಟಗ ಬಾಡ್ನ ಉದ್ದಾದ ಬೆಲ್ಟ್ ವೈಪುನಗಮೆಲ್ಲ ಕಲಿಯುಗ ಸ್ಟಾರ್ಟ್ ಆಲ್ಮಗದೆತ್ತನ ದಿಪ್ಪೋಡು. ಓಕೆ ಎಂಕ್ ಬೋಡಾಮನ ಕಡೇತ ವಸ್ತು ಎಂಕ್ ಬೋಡಾಪ್ನ ಕಡೇತ ವಸ್ತು ಎಂಕ್ ಬೋಡಾಪ್ನ ಕಡೇತ ಸೊತ್ತು ಅಮ್ಮ ನಮ್ಮ ಪೂರ್ವ ಜವನಾಟಿಗೆ ಇತ್ತನಾಗ ಈತ ಮಲ್ಲವು ಇತ್ತನ ಒತ್ತು ನಾವು ನಿಜನದ ಎಲ್ಲೇ ಒತ್ತೀತನ ಕುಟ್ಟು ನಾವು. ಸೊ ಎಂಕ್ ಬೋಡಾಪ್ನ ಕಡೇತ ವಸ್ತು ಒತ್ತುನ mobile keypad set. Yes okay last ಒಂಜಿ ಸೊತ್ತು ಬೋರ್ಡು ಲಾಸ್ಟ್ ಒಂಜಿ ಸೊತ್ತು ಬೋರ್ಡು ಆ ವಸ್ತು ನಿಂತ ಮೂಲೆಯನ್ನು ಪನ್ಪುಜಿ. ಸೊ ಸೊ ಇಂಥ ಗೇಮ್ ಮಾತೆಲ್ಲ ವಿನ್ ಆದಾರು ಅವರ ಮಾತೆಲ್ಲರ ಜೋರಾಯಿನ ತಾಟಿಗೋಡು ಬಂದಕ್ಕೆ ಏನೊಂದಲ್ಲ ರಕ್ಷಿತಣ್ಣ ಹೊರ ವೇದಿಕೆ ಮಿತ್ತು ಬರೋಡು. ಅರೆ ನಟನಿಗೆ ಏನು ಬೇರೆ ತಿಂಡಿಯ ದಾದ ಒಂದು ಗೌರವ ಅದು ಒಂದು ಬರ ಚಪಾತಿ. ಓಕೆ ಇತ್ತೆ ಅವೇ ಬಿನ್ನೇರು ಬೊಲ್ಪುಗು ಬತ್ತೇರು ಮಧ್ಯಾಹ್ನಗ್ಲ ಒಂತೇರು ಬಯ್ಯಾಗ್ಲ ಒಂತೇರು ನನ್ನ ಕತ್ತಲೆಗ್ಲ ಒಂದು ನಂಗ ದಿಂಬು ಪೂರ ರೆಡಿ ಮನ್ಪೇರು ಅಗ್ಲಿಗೆ ಜೆಪ್ಪಿಯಾರ ಅದು ಅಪ್ಪ ಕೊಂಚ ಮನಸ್ಸು ಒಂಜಿ ಬರ್ಪುಂಡು ಅಪ್ಪ ಕೊಂಚ ಮನಸ್ಸು ಬರ್ಪುಂಡು ಯಾವ ಓಕೆ ಅಪ್ಪ ನಿಗ್ಲ ಬೈಡ್ ಬರ್ಪುಂಡು ಎಂಜಿ ಸಾವ್ದಾಗ್ಲಿಯ ಮಗ್ಲೆ ಗೊಂತಿಯಾರ ಎಣ್ಣೆ ಇಲ್ಲೇ ಬಾಡ ಅಂಚ ಮನ್ಪಣ ಅಂಚಿನ ಮನಸ್ಸ ನಿಗ್ಲ ಅದ್ದಾದ ಬಾರಿ ಎಡ್ಡೆ ಮನಸ್ಸು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬಂದ ನಂಚಿನ ಮುತ್ತೈದೆ ಭಾಗ್ಯ ಪಡೆಯುವ ನಂಚಿನ ನಿಗಲ್ನ. ಓಕೆ ಅಂಚದೇಪ್ನಾಗ ನಿಗ್ಲೇನ ಅಂಚನೆ ಗಡ್ಬಡ್ಜಿ ನಿಗ್ಲೇನ್ ಚೂರು ಗೊಬ್ಬದೆ ಗಡ್ಬಡ್ವೆ. ಓಕೆ ರೆಡಿ ಅದೇ. ಕೊರ್ದು ಚಕ್ಕುಲಿ ಏರು ಸುರುಕು ತಿನ್ಪಾರ ಅಗಲ ಒಂಜಿ ಗೇಮದ ವಿನ್ನರ್. ಓಕೆ, ಹೊರ ಮಾತೆಲ್ಲ ನೂಲ್ದ ಮಿತ್ತದ ಇರ್ಲಿ. ರೆಡಿಯಾರ ಒಯ್ಪಿಯರ ಸುರು ಅನ್ಕೊಡ್ತಿ ಅಣ್ಣ. ಎಂಕಲ್ಲ ಒಂಜಿ ಕಂಡೀಷನ್ ಉಂಟು, ಕೈ ಯೂಸ್ ಮನ್ಪಿಯರಿಜ್ಜಿ. ಓಕೆ ಅಣ್ಣ, ರೆಡಿಯಾ ರೆಡಿಯಾ ರೆಡಿಯಾ? ಓಕೆ, 3 2 1. ಕುಲ್ಲ ನಂಚಿದ್ದ ಮಾತ ಬಿನ್ನೆರ್ಲವರ ಪ್ರೋತ್ಸಾಹ ಕೊರಡು ಮಿತ್ತಿಪ್ಪು ನಂಚಿದ್ದ ಈ ಒಂಜಿ ಕಾರ್ಯಕ್ರಮ ಒಂಜಿ ಗೊಬ್ಬರ ಪೋಯರ್ ಗೈಸ್. ಒಂಜಿ ನಾಚಿಗೆ ಅಪ್ಪು ಜನಿಕ್ ಚೂರ್ಲ ಒಂಜಿ ಚಕ್ಕುಲಿ ತಿನ್ನಿರ ಅಪ್ಪು ಜನಿಕ್ಲೆ ಒಂಜಿ ನಮ್ಮ ಅಮ್ಮನಗ್ಲೇನ್ ಬರದೂತ. ಅದೇ ಅಮ್ಮನಗ್ಲೇನ್ ತೂತ ಹಿರೇಕರದಗ್ಲೇನ್ ಬರದೂತ ಸೀರೆ ತುತ್ತು ಬೇನದ. ಸೊ ಅಂಚ ಏರು ಶೋಕುಡೆ ಸೀರೆ ತುತ್ತಿಯಾರ ಅಗಿಲಕ್ಕೆ ಮದವಿನ್ನ. ಓಕೆ, ರೆಡಿ ಅದ? 3 2 1. ಆಡ ಈ ರುಬ್ಬಳ್ಳಿದಾರ ಒಣಕ್ಕೆ ಒಬ್ಬ ಸುಂದಿಲ್ಲ ನಾನು. ಅಣ್ಣ ಏನು ಮೂರು ದಿನ ಆಯ್ತಾ ಅವತ್ತು ಎಂತ ಏನು ಮಾಡೋಣ ನೀನು? ತೊತ್ತು ದಿನ ಬಿಚ್ಚೆ ಉಂಟಿ ಒಬ್ಬ ಅವ ಇರ್ನ ಕಡೆ ಕರೆಕ್ಟ್ ಇತ್ತು. ಐನ ಇರು ಬಿಚ್ಚೆ ಇರು ಸೀರೆ ಬಿಚ್ಚೆ ಸರಿ ಆಯ್ತು. ಓಕೆ ಅಣ್ಣ, ರೆಡಿ ಅದ? ಓಕೆ, ಅಂಚನರ ಮಾತೆಲ್ಲ ಎನ್ನೊಟ್ಟಿಗೆ ಬಲೆ ಆರಾಮ್ಸೆ ಬಲೆ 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 ಬೇರೆ ಮೋಹಿನಿ ಒಯ್ಲೆ ಗೋಬೇರಪ್ಪ ಮುಜಿ ತುದ್ದುಂಟು ಬಲೆ ಬೇರೆ ನೆಕ್ಸ್ಟ್ ಆಗ್ತದೆ ಬೇರೆ ಮುಜಿ ಅಣ್ಣ ಒಯ್ಪೊಟ್ಟು ಮನೆ. ಓಕೆ, ಇತ್ತ ಚಾಲೆಂಜಿ ನಿಕಲ ಒಂಜಿ ವಾಕಿಂಗ್ ಬೋರ್ಡ್ ಆಡೇಟ ಸ್ಟೇಜಿಗೆ ಎಂಚ ಬೋರ್ಡ್ ಅಂಟ ಪೊಣ್ಣುಳು ಬೋಯ್ಲೆಕ್ಕ ಬೋರ್ಡು. ಓಕೆ, ನಿಕಲಿ ಏತ್ ಶೋಕಾದ ಮನ್ಪಾರ ಆತ್ ಐನ ಎಫೆಕ್ಟ್ ಇಪ್ಪುಂಡು. ಓಕೆ, ಏರು ಸುರುಕು ಬೋಪಾರ ಏರು ಸುರುಕು ಬೋಪಾರ ಬಲೆ ಎಲ್ಲಿರ್ದು ಶುರು ಮಾಡ್ಬೇಕ? ಪ್ರೈಮರಿ ಶುರು ಮಾಡ್ಬೇಕ ವಲಯ ಮಟ್ಟದ ಕಾರ್ಯಕ್ರಮ ರೆಡಿ ಕೊಲೆ ಅಣ್ಣ ದೂರ ದೂರವಿದೆ ಅಡ್ಡಿ ಕಣಕ್ಕೋತಾರೆ ಕೊಂಡಲು ಒಯ್ಲೆಕ್ಕ ಬೋಡು. ರೆಡಿ 3 2 1 ಜೋರಾಯಿನ 30. ಎಸ್, ರಟ್ಟಣದ ರಟ್ಟಣದ ಮಣ್ಣು ರಟ್ಟಣದ ತಾರಿಗುಡ್ಡದ. ಎಸ್, ತಾರಿಗುಡ್ಡದ ಜವಾನಿತಿ ಓಟಿ. ಓಕೆ, ರೆಡಿ ಇಲ್ಲ ಅದ ಐನೊಂದು ಓಲನ ಉರುಳು ಆಡೋಲ್ಲ ಮಾರೆ ಅರ್ಕನ ಮಾಡಿ. ಓಕೆ, ರೆಡಿ ರೆಡಿ 3 2 1 ಜೋರಾಯಿನ ತಾಡಿ ಕೃಷ್ಣನಗರದ ಮಣ್ಣು. ಎಸ್ ಮೂಜಿನೇದ ಮೂಜಿನೇದ ಹೀರೆ ಬೋಲೆ ಇನ್ನೂ ಒಂದು ಗ್ಯಾರಂಟಿ ವಸ್ತು ಅಂಚೆ ಹೀರೆ ಬೋಂಡೆ ಇಟ್ಟೆ ರಪ್ಪ ಹುಗಿಪುಡು ಇನ್ನು ಲಾಸ್ಟ್ ಓಡ ಅಣ್ಣ ಓಡಿ ಇನ್ನು ಓಲೆ ಬರ್ತಾನೆ ಓಡೆ ಸರಿ 3 2 1 ಓಕೆ ನಾಲ್ಕನೇದು 3 2 1 ಎಸ್ ಹೊರ ನಲಿಪುಲ್ಲ ಮಾತಾಡಲ್ಲ. ಓಕೆ ಕಡೆಯಿಂದ ಕಡೆಯಿಂದ ಅಕ್ಕ ಬರೋದಿಲ್ಲ. 3 2 1 ಜೋರಾಯಣ ದಾಟಿ ಜೋರಾಯಣ ದಾಟಿ ಜೋರಾಯಣ ದಾಟಿ. ಎಸ್ ಎಸ್ ಆತಜಿ ಬಾಕಿ ಉಂಟು ಬಾಕಿ ಉಂಟು ಆತಜಿ ಕಟ್ಟಲೆ ಬಸ್. ಎಸ್ ಆಟದ ಎಸ್ ಒಂಜಿ ಲಾಸ್ಟ್ ಹೊರ ಮಾತೆಲ್ಲ ನಲಿಪುಗ. ಓಕೆ ಮಾತೆಲ್ಲ ನಲಿಪುಗ. ಎಸ್ ಮ್ಯೂಸಿಕ್ ತಾರೆ ರೆಡಿ ಬರದ. 3 2 1 ಬಿಡಿ ಓಡೇಕಿ ಎಂಜಿನ ಮಾರ್ನೆಮಿಯಾ ಈ ಪೊಂಜವನ ಬಿಲ್ಲಿ ನಲಿ ಬರ್ತೇನೆ ನಾನು ದಾಯಲೆ ತಾತ್ನದೆ ಬೇಲೆ. ಹಾ ಎಸ್ ಗುಡಿಗೆ ಬಂದ್ರು ನಾನು ನನ್ನ ದೋಸ್ತು ಅಂದ್ರು ಎಸ್ ಎಲ್ಲಿದೆ ಅಂತ yes thank you thank you. Yes 5 ಜನ ಬರ್ತಾರಲ್ಲ ಇದು ಅಕ್ಲೇನ್ ಗೊಬ್ಬದಾಂಡ್ ಅಕ್ಲೇನ್ ಪೂರ ಗೊಬ್ಬದಾಂಡ್. ಸೊ ನಿಕ್ಲೇನ ಗೊಬ್ಬಾಡು ದಿಚ್ಚಿ ಆನ್ಲೊಂಜಿ ಗೊಬ್ಬಗ ಇನಿ ಮಾತ್ರ ಅದೆಲ್ಲ ಇಚ್ಚದ. ಸೊ ನಿಕ್ಲ ನಿಕ್ಲ ಪುದರ್ ಬಂಡೆ ಯಾವ ಏನ ಪುದರ್? ನಿವೇದಿತಾ, ಭವ್ಯ, ಅಂಕಿತಾ, ಧನ್ಯ. ಎಸ್ ಓಕೆ ನಿಕ್ಲ 5 ಜನಳ ವೇದಿಕೆ ಮಿತ್ತುಂತಾರೆ. ನಿಕ್ಲಿಗೆ ಏನೊಂಜಿ ವಸ್ತುನು ಕೊರ್ಪೆ ಐನ ದಾಯ್ತ ಮಲ್ಪ ಫೋನ್ ಕೊರಿಬೋದು. ಓಕೆ ಪನ್ಪು ನಡೆದಾಲ ಗೊತ್ತಿ ಎನ್ನ ಆಚೆ ಉಂಟು. ಓಕೆ ರೆಡಿ ಅದ ಇದು ಹೀರೋಯಿನ್ ದಾಯ್ದ ಬಾರು. ಓಕೆ ತಿನ್ನೋಳ್ಜಿ ಐನ ದಾದ ಮನ್ಪೋಡ ಬಂಡ ಆ ಬಣ್ಣನ ನಿಂಗೆ ರಿಚ್ಚಿ ಬಾಯ್ದು ಮೈ ಫುಲ್ಲು ಬಣ್ಣನ ಬಾಡೋಡು ಬಾಡ್ದು ಬಾಡ್ದು ಯಾನೊಂದು ಪತ್ಯ ಬಂಟ ಆ ಪತ್ಯ ಮಾಡೋಡು ಏರು ಬಣ್ಣ ಶೋಕ್ ಆಗೋ ಆಡಿಯನ್ಸ್ ಕೇಂದ್ರ ಅದನ್ನ ಡಿಸೈಡ್ ಮಾಡ್ತಾರೆ ಏರು ವಿನ್ನರ್. ಓಕೆ ಇತ ಯಾನು ಸಾಂಗ್ ಬಂತ ಆ ಸಾಂಗ್ ಅನ್ನ ಬರೋಡು. ಓಕೆದಾ ರೆಡಿ ಅದ ರೆಡಿ ಅದ ರೆಡಿ ಅದ ಮುನಿಸುತ್ತರವೇ ಮುಗುವೆ ಹಿತವಾಗಿರಲು ಬಾರದು. ನಿಗ್ಲವು ಸಾಂಗ್ ಓ ಸಾಂಗ್ ಅವು ಕೊಡ್ಚಿ ಏನೊಂದು ಸಾಂಗ್ ಅನ್ಪೆ ತೊಂಡೆಕಾಯಿ ಬೆಂಡೆಕಾಯಿ ತೋಟದಲ್ಲಿದೆ, ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ದಬ್ಬದಲ್ಲಿದೆ. ಶೋಕುಂಡದ ಸಾಂಗ್ ಇದೆ. ಮಾತೆಲ್ಲವರ ಬಾಯಿದಲ್ಲೇ ತಾಯಿದೆ ಸಾಂಗ್. ಮುಟ್ಟೆ ಅಂತ ಬಣ್ಣ ಹೋಗುಗಾಯಿ ಇಲ್ಲ ಹಚ್ಚಿದ್ದು ಮೂಟಾಯಿ ಬಂಡಾಯಿ ತಂದಾಯಿ ಬಂಡೆ ನಿಂಗೆ ರೀತಿ ನಿಂಗಡೆ ನಾಚೆ ಉಂಟು ಬಂದೆ ನಿಂಗೆ ರೀತಿ ಬಣ್ಣ ರೆಡಿ ಬಂದಿಲ್ಲ. ನನ್ನೆಲ್ಲ ಬೆಟ್ಟದಿಂದ ಕೊಟ್ಟು ಜಾಪದಿಲ್ಲ ನಾನು ಓಕೆ ನಡೆಲ್ಲ ಏನು ನಿಂಗೆ ರೀತಿ ನಾಚೆ ಉಂಟು. ಮೂರು ಬೆಂಡೆಕಾಯಿ ಬೆಂಡೆಕಾಯಿ ನಾನು ಬಣ್ಣದ ಬಣ್ಣದ ಬಂಡವಿದೆ. ಎಟಿಎಂ ಹಾಕು ರೆಡಿ ಬಲೆ ಮುಂದೆ ಸಾಂಗ್ ಬನ್ನಿ. ಯಾಮನ್ನ ಸಾಂಗ್ ಬನ್ನಿ. ಓಕೆ ಈಗ ಲಾಸ್ಟ್ ಇರುತ್ತೆ. ಹೌದು ನೀರು ನೀರು ಬನ್ನಿ ನೀರು ಬನ್ನಿ ಆಗಲೇ ಒಳ್ಳೆದು ಬರೋಡಿ ನೀರು ಬನ್ನಿ ನೀರು ಬನ್ನಿ. ಯಾಮನ್ನ ಸಾಂಗ್ ಜೋರಾಗಿ ತಾಳಿಗಳು ಅಟ್ಟಾಗ. ಸೊ ಈ ರೀತಿ ಬನ್ನಿ ಈಗ ಒಂದಾಗಿ ನಾವು ನೀರು ಬಂಡೆಕಲ್ಲು ದಾದ ತೊಂಡೆಕಾಯಿ ಒಂದಾಗ ಬಂಡೆಕಲ್ಲು ಕೂಡ ಸೇರುತ್ತೆ. ಬಾಬುರಾವ್ ಕಷ್ಟ ಬಾಬುರಾವ್ ಕಷ್ಟ. What a nice thrilling experience. ಆರು ಬಂಡೆ ಮೇಡಮ್ ಭಯಂಕರ ಖುಷಿಯಾದ ರೋಮಾಂಚಕಾರಿ. ಗೊತ್ತಲ್ಲ ಮಾರೆ ಬಣ್ಣ ಉಣಗಾಯಣ ಬೇಯಿದೆ ಈರೆಂಗ ನೆರ್ನಾಗ್ತದ ನೆರ್ನಾಗ್ತದ ಹೆಂಗ್ ಬಲೆ ಬಲೆ ಅಲ್ಲೇ ಆತೇನಾ ಸರಿ ನೀರು ಬಲೆ ನೀರು ಅದಕ್ಕೆ ಟೈಮ್ ಉಂಟು ನೀರು ಬಲೆ ಸಾಂಗ್. ಪಲ್ಲೆ ನಾಮ ಸಾಲ್ ಬೋರ್ಜಿ ಇರ್ಮಣ್ಣಾರಲ್ಲ ಏರು ಬಲೆ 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 ಬೇಗ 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 ಯಾನೆಂತೆ ಮಾರೆ ಮಗಳು ಭಯಂಕರ ಇಪ್ಪೊಂದು ಐದಂಕಲ್ಲ ಜವನೇ ರಾವು ಏತು ಸೋಕು ಮಂತೇರು ಮಾತೆಲ್ಲ ಮೇಲು ಬೈ ಮೂಲಂಜಿ ಬಣ್ಣದಿಂದದು ಪದ್ಯವಲ್ಲ ಅಂದಾಗ ತೀರ್ಮಾನ ಇದ್ದೀನಿ ಬಲ್ಲ ಕೆದರು ಬಲ್ಲ ಪಲ್ಲೆ ಪದ್ಯವಲ್ಲ ಅರ್ಣ ಬಣ್ಣ ಎನ್ನ ನೆಕ್ಕರಾಟು ಆಂಡ ನಾಲ್ಲ ಬಂಡೇರು ಅಂದಾಜ ಆಂಡವ ಆಗ್ಲಿಕ್ಕೆ ತೊಂಡೆನೆ ಮತ್ತ ನಾಂದು ನನ್ನ ಈರೊಂಜಿ ಬಾಕಿ ಪಲ್ಲೆ ಎಂಗ ನೆರ್ಲಾವು ಮಲ್ಲೇಜಿ ಪಲ್ಲೆ ಪನೋಡು ಮನಸ್ಸಲ್ಲಿ ಪನೋಡು ಉಳ್ಳಾಯಿಡದಿಂದ ಊದಲು ಹತ್ತದು ಬರ್ಬೋಜ ಬಾಯಿ. Okay thank you thank you. ವರ್ಷದ ಕೊರಬೇತಿಗೆ ತೋರಡು ಎಲ್ಲಿ ಜೋರಾಯಿನ ದಾಟಿ ಬರಡು. ಬಿದ್ದ ಸಂಕಪ್ಪನತ್ತು ಸಂಪಂಗಪ್ಪನ ಮಗ ಮೈ ಸಂಪಂಗಪ್ಪ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಪಾಪ ಅಮ್ಮೆ ಮುಗುಲ್ ರಾಜ್ಯ ಕೇಂದ್ರ ನಡೆಯಿ ಸಂಗಮಕ್ಕನ ಮಗಲು ಏನು ರವಿ ಸಂಗಪ್ಪಿ ಎಸ್ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಹೊರನೆತ್ತು ಸುಮಾರು ಸರ್ತಿ ಬನು ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಸಂಪಂಗಪ್ಪನ ಮರಿ ಸಂಪಂಗಪ್ಪ ಸಂಪಂಗಪ್ಪನ ಮಗ ಸಂಪಂಗಪ್ಪ ನಿತೆ ಮರಿ ಕೊಡಪ್ಪನ ಗೊತ್ತಾ ಬಲೆ ಬಲೆ ಅಣ್ಣ ಬಲೆ ಬಲೆ ಹಾ ಈರೆ ಆರ್ಲ ಬರಡು ಅಣ್ಣ ಈರ್ಲ ಬಲೆ ಈ ಚಾಣೆ ಉಂಡೆ ಬ್ಯಾಂಕ್ ಭಯಂಕರ ಉಂಡೆ ಬಲೆ ಟೊಪ್ಪಿಲ್ಲ ಜಾಣೆ ಉಂಟೆಲ್ಲ ಅಮ್ಮಮ್ಮ ತೇ ತೇ ತೂ ಅಪಾತ ಏ ಪಾತೆ ತೂ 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 ಅಪಾತ they ಇದು ಬೀಜಾರದ ಆರು ತೂ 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 ಬಂದಿರು ಮೂಸಂದಿ ಅಲ್ಲೇ ಶ್ರುತಿಯ ಅಲ್ಲೇಜಿ ಅಮ್ಮ ಪಾತೆಯ ಅಮನತೆ ಅಂಪಾತೆಯ ಅಮನತೆ ಕೂಕು ಅಂಪಾತೆಯ ಎರಡ ಮಾತೆರಡು ಅಮ್ಮೆರಡ ಬಲೆ ವೇದಿಕೆ ಉಂಟು ಬಲೆ ಬಲೆ ಈರೆ ವಿನ್ನರ್ ಬಲೆ ತುಟಿನ ಕುತ್ತದೀಯರ ಬಲ್ಲಿ ಎಂದು ಪನ್ಪ ಅವು ಈರಿನ ಪ್ರಕಾರ ದಾಯಕಾತಿ ದಾಯ ಮಾಯಿಸುಡಿನ ಕುತ್ತದೀಯರ ಬಲ್ಲಿ ಈರೆಗಾತೆ ತಿಳಿದು ಅಮ್ಮ ಏನು ಕುತ್ತದಿದ್ದ ದೇವರಿಗೆ ಕಲ್ತುಂಡು ಉಂಡು ಕಡೆ ಸರಿ ಕುಳಿಕ್ ಕುತ್ತದಿದ್ದೆ ನಮ್ಮ ಕುತ್ತದಿಗೆ ಜೀನಿ ಸರಿ ದೇನನ ನಮ್ಮ ಒಂಜೊಂಜಿ ಕರೆಕ್ಟ್ ಈ ಕ್ವಶನ್ ಕೇಂಡ ಒಂಜೊಂಜಿ ಆನ್ಸರ್ ಇಪ್ಪುಂಡು ಸೊ ಅಂಚ ಇನಿತ ದಿನಡು ಮುಗಲ ಆನ್ಸರ್ ಸರಿ ಆತೆ ಪುನ ನಮ್ಮ ತಪ್ಪು ಒಂದು ಪನಿಯರ ಬಲ್ಲಿ ದಾಯಂದನ ಅಗ್ಲಿ ನೀರಿ ಆತಿ ಓಕೆ ಸೊ ಎರಡನೇ ಪ್ರಶ್ನೆ ಬಚ್ಚಿರೆ ಬಜ್ಜೈ ದಾಯೆ ತಿನ್ನೋಡು ಬಚ್ಚಿರೆ ಬಜ್ಜೈ ದಾಯೆ ತಿನ್ನೋಡು ಬಟ್ ಬಚ್ಚಿರೆ ಬಜ್ಜೈ ಇಂಚ ತಿಂದನ್ನ ನೆಕ್ಕೆ ಎಣ್ಣೆ ಐಕೆ ಎಣ್ಣೆ ಅಂಚ ಕೂಲಿ ತಂದೆ ತಿನ್ಪೇರು ಇದಿನ ಇಂಚ ಗಮ್ಮ ಪಿಂಪುನಗ ಒಣಸ ಅದಕ್ಕೆ ತಿನ್ಪೇರು ಬಾಯಿ ಬಾಯಿ ವಾಸನೆ ಮಾಡ್ಕೊಂಡು ತಿನ್ಪೇರು ಬಚ್ಚಿನ ಬಜ್ಜಿ ಸರಿ ಬಚ್ಚಿನ ಬಜ್ಜಿ ಬಾಯಿ ವಾಸನೆ ಬರ್ಪುನ ಚೆಡ್ಡೆ ಕೊಂಚ ಮದಿಮೆ ತಲ್ಪುಂಡ ಒಣಸು ಮಾಡ್ತಿದ್ದ ಬಚ್ಚಿನ ತಿನ್ನೋಡು ದುಂಬುದಾಗ್ಲೇ ನಂಜಿ ಕ್ರಮ ಕ್ರಮ ಅಗ್ಲೆ ಇಂಚ ಮತ್ತೊಂದು ಬರ್ತಿರಲ್ಲ ನಮ್ಮ ಒಂಜಿ ಕಿರಿಯ ಫಲ ಸಂಸಾರದಲ್ಲಿ ಇಂಚ ಮತ್ತೊಂದು ಬರಕು ಓಕೆ thank you ಮೂಜನೇ ಪ್ರಶ್ನೆ ನಮ್ಮ ಇಲ್ಲು ಒಂಜಿ ಕಟ್ಟುನಗ ಐಕ್ ಒಂಜಿ ದಾರಂದ ಒಂಜಿ ಮನ್ಪ ಸೊ ಆ ದಾರಂದಾಗ ಕಾರ್ ದಿಯರ ಬಲ್ಲಿ ಮನ್ಪ ದಾರಂದ ಮಿತ್ತ ಕಾರ್ ದಿಯರ ಬಲ್ಲಿ ಅಲ್ಲ ಉತ್ತುಂಡನೆ ರಪ್ಪ ಏರ್ನು ಹಿರಿಯಾಕ್ಲೆ ಹೌದಾಯಿ ಲಕ್ಷ್ಮೀ ಬಂದಕ್ಕೆ ಕಾರ್ ದಿಯರ ಬಲ್ಲಿ ಮನ್ಪೇನು ಲಕ್ಷ್ಮೀ అనేది ಕಾರ್ ದಿಯರ ಬಲ್ಲಿ ಕಾರಡು ತೊತ್ತೆರ ಕಾಪುನು ಸರಿ ದಾರಂದೋಗು ನಮ್ಮನ ಲಕ್ಷ್ಮೀ ದುಂಬುದಿದ್ನೆ ಅಂಚಾತ್ ಕಾರ್ ದಿಯರ ಬಲ್ಲಿ ಪನ್ಪುನೆ ದುಂಬುದಗ ಎಸ್ ಸರಿ ನಾಲ್ಕನೇ ಪ್ರಶ್ನೆ ದುಂಬುದ ಕಾಲ ಬುಕ್ಕ ಇತ್ತೆದ ಕಾಲ ನಿಗಲ ಕಾಲಡೆ ಎಂಚುಂಡು ಇತ್ತೆದ ಕಾಲಡೆ ಎಂಚು ಪಂಡ ಯಾ ಪನ್ಪೆ ಬುಕ್ಕ ಇದೆ ನಿಗಲ ಉತ್ತರ ಪಂಡ ದುಂಬುದ ಕಾಲಡೆ ಎಂಚುಂಡು ದುಂಬು ಮಾತೆಲ್ಲ ಇತ್ತೆದ ಕಾಲ ಚೇಂಜ್ ಬಾಕಿ ಇತ್ತೆ ಪೂರ ಕುರುನಾಡಿಗೆ ಬರ್ಬೋದು ದುಂಬು ಪೂರ ಕುಳ್ಳಿಯನ್ನೇ ಮುರ್ಸೋದು ಇಚ್ಚಿ ನಮನೆ ಪೂರ ಮಂತ ಅವರು ಆತೆ ಸರಿ ದುಂಬುದ ಕಾಲಟೊಂಜಿ ಎಲ್ಲ ಬಿಂಡೇರು ಮಂತ ಬರ್ತಾನ ಪಾತೇರು ಬೇಡು ಮಂತ ಏರ್ಲ ಮೊಬೈಲ್ ಪತ್ತೊಂದು ಮೂಲೆ ದುಂಬುದಾಗ್ಲೇ ಇನ್ನ ಇಲ್ಲಲ್ದಾರಿಗೆ ಬಣ್ಣತ್ತಾರ. ಸರಿ, ನನ್ನ ನಮ್ಮ ದುಂಬುದ ಕಾಲ ಎಂಚಿತ್ತ ನನ್ನ ಬಂಡ ಮುಲಿತ ಇಲ್ಲು ಮಣ್ಣದ ಗೋಡೆ ಅಂಬಿ ಪೂಜಿನ ನೆಲ ಜಾಲಡು ಅಂಬಿ ಪೂಜಿನವು ಮಣ್ಣದ ಗುವೆಲು ಜೆಪ್ಪುನ ಕತ್ತಲೆ 7 ಗಂಟೆಗೆ ಚಿಮಿನಿ ದೀಪ ತೆಕ್ಕಾದು ಬೊಲ್ಪುಗು 4:30 5 ಗಂಟೆಗೆ ಕಾಲಿ ಕಾರ್ಡು ಕಂಡಾಗ ಬೋದು ಕೆಸರದ ಕಂಡಾಗ ಬೋದು ಬೆನ್ನಿ ಮಲ್ಪುನ ಚಿನ್ನ ಪೊಟ್ಟು ಅಂಡ ಇತ್ತ ಎಂಚತ್ತು ಸಿಟೌಟ್ ಕರ್ಪ ಗೋಡೆಡು ಕರ್ಪ ನೆಲಕ್ ಟೈಲ್ಸ್ ಜಾಲಗ್ ಇಂಟರ್ಲಾಕ್ ಗುವೆಂಡ್ ರಿಂಗ್ ಲಕ್ಕುನ 10 ಗಂಟೆಗೆ ಅಡಿಗೆ ಒಣಸು ಬರ್ಪುನ ಚಾವಲ್ಪುನ ಎಣ್ಣೆಲ್ಲ ಸೇರ್ಸ. ಓಕೆ, ಜೆಪ್ಪುನ ಅವೇ 12 ಗಂಟೆಗೆ ಮೇಜರ್ ಯಾರಲ್ಲಿ 27 24 ಇಂಟು 7 24 ಇಂಟು 7 ಇಂಚನೆ ನಡ್ತೊಂದು. ಎಂಕಲ ಊರ್ದಾರೆ ಎಮ್ಮಿಲ್ಲ ಕೈತಾರೆ. ಸೊ ಓಕೆ, ಇಡೇ ಉಂಟ ಈರು ಬುಕ್ಕ ಈರ್ನ ಇಲ್ಲಂದ ಅಪ್ಪ ಅಮ್ಮ ಮೆಗ್ಗಿ ಆದಿಪ್ಪು ಮೊಗಲ ಬಗ್ಗೆ ಎರಡು ಪಾತ್ರ ಎರಡೆಂಚ ತೂ ಉಂಟು. ಮಸ್ತ್ ಮೋಕೆಟ್ ಒಂದಿರು ಇಂತ ದಾಲ ತೊಂದರೆ ಒಂದು ಲೆಕ್ಕ ತೂಂದಿರು ಆಯ್ಗೊಂದು ಚೂರು ಓಕೆ, thank you. ಇನಿ ಈರ್ನ ಒಂಜಿ ಕಾರ್ಯಕ್ರಮ ಈತ ಜನ ಬಿನ್ನೇರು ಬತ್ತೇರು, ಇನ್ನ ಫ್ರೆಂಡ್ಸ್ ಬತ್ತೇರು, ಊರ ಪರ ಊರದಾಗ್ಲ ಬತ್ತೇರು, ಅಗ್ಲಿಗೆ ಮಾತಾಡಗ್ಲ ಈ ಒಂಜಿ ಕಾರ್ಯಕ್ರಮ ಬತ್ತೇರು. ಸೊ ಅಗ್ಲಿಗೆ ದಾದ ಬರ್ಪಾರು. ದಯಪಣ್ಣ ಯಾನಿ ಏರೆಲ್ಲ ಇನ್ವೈಟ್ ಮನ್ಪೆರೆ ಹೋಗುದು ದಯಪಣ್ಣ ಯಾನ್ ಎಂಕ್ ಈತ ಮೇಂಟೈನ್ ಮನ್ಪೆರೆ ಎಂಕ್ ಬಾರಿ ಬಂಗ ಉಂಡು ಅಂಡ ಈತ ಪೂರ ಸಪೋರ್ಟ್ ಬಂದಿದೆ ಏನ ಬೇಕು ಈತ ಪೂರ ಮನ್ಪೆರೆ ಎನ್ನದೇ ಇಚ್ಛೆ. But first thanks thank ಪಡೋದಿಲ್ಲ first. Okay, thank you ಅಕ್ಕ. ವೇದಿಕೆ ಬಿಡ್ತು ಬರಲೆ. ವನ ಸ್ಟಾರ್ಟ್ ಆನ್ ಗೈಸ್, ಮತ್ತೆಲ್ಲ ವನಸ್ ಮ್ಯೂಸಿಕ್ ತರ ವೇದಿಕೆ ಮಿತ್ತು ಬರಡು ಗೈಸ್. ಒಟ್ಟಿಗೆ ನತ್ತಿಗೆ ಕೋಲಿಯನ್ನ ಅಕ್ಕ ಫ್ಯಾಮಿಲಿ ದಕ್ಲು, ಬಟ್ ಫ್ಯಾಮಿಲಿ ದಕ್ಲು ಮಾತ ಬಿಸಿ ಊಟ ಮಾಡ್ತಿದ್ದಾಳೆ. ತೊಲ ಗೈಸ್, ದಾದ ಮತ್ತೆ ಗಮ್ಮತ್ತುಂಡು ಕಡ್ಲೆ ನಮ್ಮ ಪಲ್ಯ ಬಲಸುನಾರು ಬೇರೆ. ಒಂದು ಸ್ಮೈಲ್ ಕೊರು ಅಣ್ಣ ಅಣ್ಣ. ಸಾಂಬಾರ್ ಬಲಸುನ ಜನ. ಇಂದು ಎನ್ನ ಮೋಕೆದ ಮಾಮಿ ತುಲೆ. ಹಾಯ್ ಮೋಕೆದ ಮಾಮಿ ತುಲೆ ಎನ್ನ. ಹಾಯ್ ಇಂಬೆ ಎನ್ನ ಮಗೆ ಆತಾ ಮಗೆ ಮಗೆ ಇಂಬೆ ಹಾಯ್ ಬಂದು ಹಾಯ್. ಎಂಕ್ಲ ಇಲ್ಲಡಿಗೆ ರೀಚ್ ಆಯ. ಈತೇನಿತ ವ್ಲಾಗ್ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಅಂಚನೆ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೇಟ್ ಮಂತದಿಪ್ಲೆ. ಬಾಯ್ ಬಾಯ್.